ಆತಿ ಪೆರಡುಪ್ಪೋ ಉಂಡುವನಾಥ ಮಲ್ತೇರಿ ಗಾಯ್ತ ಬಲ್ಮನ ಪೆರಿಯ ಸಿಂಗರದನಲಾಯರೆ. ದೈವಾರಾಧನದ ಕ್ಷೇತ್ರಡ್ ಪರ್ಯಾತ್ ವರ್ಷದಿಂಚದ ಅನುಭವ ಉಪ್ಪುನ ಚಿತ್ತಿನ, ದೈವದ ಸೇವೆ ಮಲ್ದಿನ ಚಿತ್ತಿನ ಬೈಲ್ದ ಸಂಜೀವನ್ನಡ ಇನ್ ಎಂಕಲ್ನ ಭಕ್ತಿದ ಪಾತೆರ ಕತೆ. ಅಂಜೋನಿಗೆ ಏತ್ ಬರವು? ಎಂ ಶಾಲೆಗೆ ಬರ್ತಿದ್ದಿ. ಅಂಜನ ಎಲ್ಲೇ ಪ್ರಯಾಣ ಇರು ದೈವದ ಚಾಕ್ರಿ ಬೈದ? ನಾನು ಸುಧಾರ ಒಂಜಿ 17 ವರ್ಷದೇ ಕಟ್ಟರೆ ಶುರು ಮಾಡಿದೆ. ಒಕ್ಕ ಮಲ್ಲ ನೇಮ ಬಣ್ಣ ಕೊರ್ದಬ್ಬ ನೇಮ ಬಣ್ಣ. ನಾನು 22 ವರ್ಷದ ಪ್ರಾಯಡು ಕೊರ್ದಬ್ಬ ನೇಮ ಕಟ್ಟಿದ್ದೆ. ಇಂತ ಚಾಕ್ರಿ ಮನ್ಪೋರ? ಇತ್ತೆ ಇದ್ದೆ ಮಲ್ಪುಜ. ಏನು ಕಾರ್ ಬೇನಾರಿ. ಕಾರ್ದಾದ? ಅವು ಕಾರು ಇಂತ ಕಂತಿನವು. ಅವು ಕಂತಿದ ಸೆಪ್ಟಿಕ್ ಆಯ್ತು. ಸೆಪ್ಟಿಕ್ ಬಂದ ಶುಗರ್ ಬರತ್ತಿರತ್ತ. ಈ ನಿದ್ರೆಲ್ಲ ಪೂರ ಕಜ್ಜೇರಿನ ಪೂರ. ಒಂಜಿ ದೈವದ ಕಲೊಟ್ಟು ಸಂಜೀವನ್ನ, ಆ ಕೇಪುಲ ಕುರ್ಪಾಗ ಭಾರಿ ಮಲ್ಲ ಮಹತ್ವ ಅದು. ಅಂದು ತೋಡ ನೀರು ಬಂದ್ಬಿಡೋದು. ತೋಡ ನೀರು, ತೋಡ ತೋಡ ನೀರು ಪಂಡ ನಮ್ಮ ಮಣ್ಣು ತೋಡುಜ ತೋಡಿ ಬೊಕ್ಕತ್ತ. ಈಗ ಗೊಯ್ಲು ಅಂತೀನಿ ತೋಡ ನೀರು ಪಂಡ ತೋ ಮಣ್ಣು ಹೊಕ್ಕುದು ನಮ್ಮ ಗುರಿ ಮಂತ ಐತೆ ಬತ್ತನ ನೀರು. ಐಕೆ ತೋಡ ನೀರು ಗುಡ್ಡದ ಪುರ್ಪ ಒಂದು. ಕೇಪುಲ ಕುರ್ಪ ಇಜ್ಜಿಂದ ಸಾಧ್ಯನೇ ಇಜ್ಜಿ ಕೋಲ ಮಲ್ಪೆರೆ. ಬೋಲೆ ದೈವ ಕೋಲಾನಗ ಮಲ್ಪೋದು ಉಂತದು ಒಂಜಿ ಕೈ ಮುಗಿದು ಪೂರ ಉಂತದು ಮಲ್ಪ ಪೂರ ಮಲ್ಪ. ಇತ್ತ ಪೂರ ಈ ಟಿ ವಿ ಪೂರ ಬರ್ತದೆ. ಅವೇನು ತೂನಾಗ ಮತ್ತೆ ಕಾರ ಮೇಲೆ ಕಾರ ಮಾಡ್ಕೊಳ್ಳೋದು ಅತ್ತ ತೂಲಗೆ. ಟಿ ವಿ ತೂನಾಗ ಕಾರ ಮೇಲೆ ಕಾರ ಮಾಡ್ಕೊಳ್ಳೋದು. ಅವ್ರು ದೈವದ ನರ್ತನ ಅವಂದಿಪ್ಪನಾಗ ನಮ್ಮ ಪೋತನಾಗ ಒಳ್ಳೆ ಉಂತೊಂದು ಪೂರ ಕೈ ಮುಗಿದು ಅದೇ ಏತ್ ಬದಲಾವಣೆ ಅಂದೆ. ಬಹುಶಃ ಒಂಜಿ ಭಕ್ತಿ ನಮ್ಮ ಮೊಬೈಲ್ದ ಕ್ಯಾಮರಾದ ಕನ್ನಡ ಉಡಲ್ ಇತ್ತಿನ ಮಾತ್ರ ಭಕ್ತಿ ಬಂತು.